Hi, hello, welcome back to my YouTube channel. ಯಾನ್ ಅಶ್ವಿನಿ ಸುವರ್ಣ. ಓಕೆ, ಇನಿತ ವ್ಲಾಗ್ ದಾದ ಪಂಡ, ಎಂಕೆಲ್ಲಡಿ ಇನಿ ಆಟಿದ ಅಗೆಲ ಆವೊಂದುಂಡು. ಆಟಿದ ಅಗೆಲ್ ಪಂಡ ಮಸ್ತ್ ಮೈಂಡ್ ಬರ್ಪಿನ ದಾದ ಪಂಡ ಕುಲೆಕಿಲೆ ಬಲಸುಂಡು. ಬಂದು ಕುಲೆಕಿಲು ಬಲಸುಂಡು. ಎಂಕ ಇಲ್ಲದ ಚಾವಡಿದ ಅಪ್ಪೆಗ್ ಬಲಸುನ ಆಟಿದ ಅಗೆಲ್ದ ಕ್ರಮ. ಸೊ ಬಿನ್ನೇರು ಪಂಡ ಬಿಂಗು ಬಿಶೋಡ್ದ ದೊಡ್ಡ ಬೈದೇರು, ಬೊಕ್ಕ ನಮ್ಮ ಮಗಲ್ ಬೈದೇರು. ನನ ಬರ್ಪೇರು, ನೈಟ್ ಬರ್ಪೇರು. ಸೊ ಯಾನ್ ಕೆಲ ಕ್ವಶನ್ಸ್ ಕೇನುವೆ. ಪಡ ಆಟದಾಗ ದಾಯಿಗ್ ಕಡಪುರುನು ಪೊಣ್ಣೆಲಿನ ಅಕಲ ಇಲ್ಲ ಸುರು ಮದಿಮೆ ಆಯ್ನಕ್ಲೆ ನಾವು ಪುರ ಕೇನುಗ, ಆರ್ ಆನ್ಸರ್ ಪನ್ಪೇರು. ಫಸ್ಟ್ ಇಂಟ್ರೊಡ್ಯೂಸ್ ಮಲ್ಪೇರು. ದೊಡ್ಡ ಹಾಯ್ ಮನ್ಪ್ಲೆ ಫಸ್ಟ್. ಅದ್ ವಿಶ್ವ ದೊಡ್ಡ ಆರ್ ಪಾರ್ದನ ಪುರ ಎಡ್ಡೆ ಪನ್ಪೇರು, ಅವಲ ಕೆಂಪಾಗರ್ನ ಬಾಯ್ಡ. ದೊಡ್ಡ, ಯಾನಿಗೆ ಒಂಜಿ ಕ್ವಶನ್ ಏನು, ಇತ್ತ ಈ ಸುರು ಮದಿಮೆ ಆಯ್ನಕ್ಲೇನ್ ಪುರ ಆಟಿ ಕುಲ್ಲರೆ ಕಡಪುರ್ವೆ ಇರತ್ತೆ, ಹೌದಾ? ಈಗ ಚಕ್ರಮ ದುಂಬುಲಾಗ ಮಲ್ತಿನ ಕ್ರಮ ಉಂಡತ್ತ, ಆಟಿಡ್ ಪೋಡುಂಡು, ಆಟಿಡ್ ಪೋಡಿ. ಪಂಡ ಆಟಿದ್ದು ಪೋಡು ಅಂದ್ಲು ಇಂದು ಪಂಡ ಈಗಿನ ಮಾಮಿನ ಕಣ್ಣು ಪುಡವನು ಅಂತ ಹೇಳಿ. ಅಂಚ ಒಂಜಿ ಪಾತೆರ. ಪಂಡ ಆಟಿದ ತಿಂಗೊಲ್ ಪಂಡ ಮಸ್ತ್ ಬಂಗ ಬರ್ ಬಂಗ ಅಪ್ಪುನ ಟೈಮ್. ಸೊ ಅಂಚ ಕಣ್ಣನಿಲ್ಲಡ್ ಬಂಗ ಬರ್ರೆ ಬಲ್ಲಿ ಪಂದಂಚ ಅಪ್ಪೆಲ್ಲಡ್ ಅಲೆಗ್ ಅಬ್ಬೆ ಸೊಪ್ಪುಂಡು. ಸೊ ಅಂಚ ಕಡ ಪೂರ್ಣ ಆದಿಪ್ಪುಡತೆ. ಆಟಿಗುಲ್ಲದ ಒಪ್ಪುನ ಕ್ರಮ. ಅಂಚ ಇತ್ತೆ ಪನ್ಪೆರ್ದೆ ಅಂತ ಪಂಡೆ ಅಕಡೆ ಅಕಡೆ ಸುರು ಪಂಡೆ ಒಂಜಿ ಆಟಿದ ಅಗೆಲ್ ಪಂಡ ನಮ್ಮ ಇತ್ತ ಕುಲೆ ಕುಲೆ ಪ್ರ ಬಲಸು ನಾನೇನು ನಮ್ಮ ನಮ್ಮ ಕುಟುಂಬದ ಬ್ರ. ಬಟ್ ಒಂದು ನಮ್ಮ ಇಲ್ಲಡ್ ಮಲ್ಪುನು ಕುಲ ಕುಲೆಕಲ ಅಗೆಲತ್, ನಮ್ಮ ಇಲ್ಲ ಚಾವಡಿದ ಅಪ್ಪೆಗ ಮಲ್ಪುನ ಅಗೆಲ್. ಅಂದ ಅಂದ ಅಂದ. ಅಂಚ ರಡ್ಡ್ ವಿಧ ಉಂಡತೆ ಅಗೆಲಿಡ್. ಅಂದು ರಡ್ಡು ಉಂಡು. ಆಟಿ ಆಟಿದ ಹಾಕ್ಲೆಗ್ ಆಟಿ ಬಲಸುನ ಉಂಡು ಕುಲೆಕ್ಲೆಗ್. ಆಟಿ ಬಲಸುನ ಕ್ರಮ ಉಪ್ಪುನತ. ಅಂಚ ಒಂದು ಅಪ್ಪೆಗ್ ಬಲಸುನ ಕ್ರಮ. ಆಟಿದ. ಪಂಡ ನಮ್ಮ ಇತ್ತ ವರ್ಷ ವರ್ಷ ಮಲ್ಪೋತುಲೆ ಅಗೆಲ್ ಅಂಚೆನೆ ಅತ್ತೆ? ಅಂಚೆನೆ. ಅಂಚೆನೆ. ಅಂಚೆನೆ ಅಲ್ಪನೆ. ದಾಲ ಚೇಂಜಸ್ ಪುರ ಇಜ್ಜಿ. ಈ ಕುಲೆಕಿಲೆಗ್ ಬಲಸುನಗ ನಮ್ಮ ಇಕ್ಕೆಲ್ಲ ಬೇತೆ ಬೇತೆ ಅಕ್ಲೆ ಇಷ್ಟ ಆಯಿನ ಪುರ ಅಕ್ಕೆಲ್ಲ ಮಲ್ಪು ಅಂದತೆ. ಕೆಲವು ಕೋರಿ ಬೊಕ್ಕ ಮತ ಮಲ್ಪೇರು. ಅಂಚ. ತಟ್ಟಿ ದೀಪುನ ಕ್ರಮ ಉಂಡು. ಅಂಚ ಅಕ್ಲೆ ಇಷ್ಟ ಆಯಿನ ಪುರ ಮಲ್ತ್ ಪಾಡು. ಆಟಿ ಹೆಚ್ಚ ಬರ್ಪುಂಡು. ಹಾ, ಅಂದ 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 ಅಂದ. ಉಪದ್ರವ ಬರ್ತಿರತ್ತ, ಆಟಿ ಬಳಸು. ಆಟಿ ಬಲಸುನ ಬಂದ ಒಂಜಿ ಕ್ರಮ ಅಂಚ. ಕ್ರಮ. ಹ್ಮ್ ಇತ್ತೆ ಒಂದು ಆಟಿದಾಗೆಲಿ ಯಾಪ ಪಂಡ, ಸಾರಿ, ಆಟಿ ಅಗೆಲತ್ತು, ಆಟಿ ಯಾಪ ಲಾಸ್ಟ್ ಆಪಿನಿ? ಯಾಪರ್ದು ಸ್ಟಾರ್ಟ್ ಆಯಿನಿ ಅನ್ನ, ಯಾಪ ಲಾಸ್ಟ್ ಆಪಿನಿ? ಆಟಿ ಮುರಣ ಸಂಕ್ರಾಂತಿಗೆ ಹಾಪುಂಡು. ಸ್ಟಾರ್ಟ್ ಆಪುಂಡು ಪಂಡ ಒಂಜಿ ಸಂಕ್ರಾಂತಿಗೆ ಆಟಿ ಹೋಗುಂಡು, ಬೊಕ್ಕ ಆಟಿ ಪೋದು. ಅಲ್ಲ, ನಮ್ಮ ಮಗಲ್. ಸೊಣ ಹಾಪುಂಡು, ಸೊಣ. ಆ ಸೋಣ ಅಂಚ. ಬೊಕ್ಕ ಅಷ್ಟೇ ನಮ್ಮ ನಮ್ಮ ಇಲ್ಲ ಚಾವಡಿದ ಪೇ ಬಳಸುಂದಿಲ್ಲ. ಅಚ್ಚ ಪಿದೈದ ದೈವಲು ಇವರ ಬಳಸುವಿರ? ಮಲ್ಲ ಮಲ್ಲ ದೈವಲು ಪುರಪ್ಪನ ಕುಟುಂಬದ ದೈವಲು. ಆಟಿಗೆ ಬಳಸರನ್ನು ಪರ್ಬ ಬಳಸಿರ ಸೋಣ. ಸೋನಡು ಪರ್ಬ, ದೈವಳಿಗೆ ಪರ್ಬ. ಸೋನಡು ಮಲ ಮಲ ದೈವ. ರಾಜನ್ ದೈವ ಬರೈತಲ್ಲ, ಐಕ್ ಬಳಸರಂಡು. ಸೋನಡ ಮಲ ಮಲ ದೈವಲಿಗೆ ಬಳಸುನು ಅಂಚ ಪುರ. ಸೋಣ ಸಂಕ್ರಾಂತಿ ಅಂತೀವಿ. ಅಂಚ ಪಂಡ ದುಂಬು ಆಟಿದ ಆಟಿ ಪಂಡ ಮಸ್ತ್ ಬಂಗ ಬಂಗದ ದಿನನ. ಅಂದ ಅಂದ, ಬಂಗದ ದಿನ. ಬರ್ಸ ಪುರ ಇಂಚೆ ಇಂಚೆ ಪಂಡ ಕೆಲ ಪನ್ಪಿರ್ತ ಆ ಜಾಸ್ತಿ ಬರುಂಟು ಆಟಿಗೆ. ಆಟಿದ ತಿಂಗಳು ಅಂಡ ಬಾರಿ ಬರ್ಸದ. ದೊಂಬುಲ ಅಂಚ ನಮ್ಗೆ ತಳತೊಂಡ್ರ ಒಂದಿಜ್ಜಿ ಪನ್ನ ಪನ್ಪ ಒಂದು ಆಟಿದ ದೊಂಬು ಎಂಚಿನ ದೊಂಬು ಪನ್ಪ ಅದೇ. ದೊಡ್ಡ ಈ ಇಲ್ಲಡ ದೊಡ್ಡ ಮಕ್ಕು ಪುರ ಇತ್ತನ ಎಡ್ಡೆ ಒಂಜಿ ಲೆಕ್ಕಡ್ ದಯಪ ನಮಗ ಗೊತ್ತುಪ್ಪದಿನ ವಿಷಯ ಪುರ ಪನ್ಪೇರಿ ಇಂಚ ಅಂಚ ಪಂದ್. ಸೊ ಇತ್ತೆ ಇತ್ತಿನ ನಮ್ಮ ನಮ್ಮದನ ಪೀಳಿಗೆಗೆ ಪುರ ಪಣೊಂದು ಬರಲಿ. ಬೊಕ್ಕ ದೊಡ್ಡ ಇರೊಂಜಿ ಎಡ್ಡೆ ಪಾದನ ಪನ್ಪರತೆ, ಒಂಜಿ ಪನ್ಪರ ಮಾತಿರ್ಲಕ್ಕೆ ಏನು ಇರು ಒಂಜಿ ಪಾದನ ಪಲ್ಲೆ. ಅವು ಪನ್ಪುಂಡು ಅಂಡ. ಪಲ್ಲೆ ದೊಡ್ಡ ಇರ ಹೋಗ್ ಗೊತ್ತು ನಾವು ಪಲ್ಲೆ ಇರ ಮಸ್ತ್ ಗೊತ್ತು ನೈಟ್ ಒಂಜಿ ಪಲ್ಲೆ. ಒಂಜಿ ಒನಡು. ಸ್ವತ್ತನವ್ರದರ ಮನೆಡು ಉಳ್ಳೇರಿಗ ಬಿರ್ಮಾಲವಿರೇ ಗತಿ ಗೋತುರ ಇಜ್ಜನಿಗ ಕನ್ನಡೆ ಕನನಿರೇ ಬಂಜಿಡೆ ಕವೋರೇ ಬುಡು ನುಲ್ಲೆ ರಜಿರೇ ನರನ ಕಣ್ಣದ ಕನನಿರೇ ಬೂತುಂಡು ಅಡಿ ಬಡಕಾಯೇ ಲಂಕೆಲ ಕನಡಿ ದೇವರ ಬದು ಗುರುದೀನುಂಡಾನು ದೇವರೇ ಸೋದರ ಮಲಪೇರೆ ಸುತ್ತನ ಪುರದರ ಮನುಡು பெருமமலோகுதான பாரி படசன பத்துண்டு பணப்பெரிக தேவேருடு ನರಕೆ ನೋಡು ದರುಣುಲೆಪ್ಪೇರೆ ಅಜಿತಾರೆ ಮಗಿರಿ ನಳಿನಿ ಮುತ್ತರುಡು ಮುಜಿದಾರೆ ಗುಡಿ ನಳಿನಿ ದಾರುಣು ಇರದರು ದಾರುಯೇ ಧರ್ಮದ ಬಕೀಲೆ ಅಡಮಾಲ ಕರ್ಮದ ಬಕೀಲೆ ದೆತ್ತೋನುದು ಚೆನ್ನೆ ಕೈಟೆ ಬುಂಡಿ ಬಿಕ್ಕೆ ಪಡೋನು ಪೂಲಂದೆ ಪನುಪೇರಿ ನುಡು ಎರಗಜ್ಜರ ಅಜರನ್ ಪಾಲದಾರು ಅಲಗಿ ನೋಡು. ಅಂಗಾರೆ ಬರುಡು ಸಿಂಗಂದ ಬರುತ್ತುಗು ನಟಂಗರ ಕೊಟ್ಟ ಕೂರಿ ದುಂಬುಗು ಒಂಜೆ ಬೆರಮ್ಮನೆದೆ ಪಟ್ಟನೆ ಬರಿತೀರೆ ಜೊಳಿಗೆ ಬೊಲ್ಯರೆ ಇಲಿ ನಡಿಯರೆ ಜೊತೆ ಕೋಲು ಮಲತೇರಿಗರೆ ಮಲ್ತದ ngವ್ಲು ಜೊಳಿಗೆ ಬಾಡು ನೂದು ಸತನ ಬರದರಮ್ಮನೆಗೂ ಬರಿಪೇನ ಉಂಡಾಂಡು ಗಜೇರಿಯೇ ನೋಡು ನೆರೆರೆ ರಮಣ ನೆಸದು ಮರುವಿರಿಗೂಲು ಈರಪ್ಪ ಏರಿ ಬನಪೇರಿಗೆ ದೇವಿರಿಗೆ ನೋಡು ನಲಿತ ನಾಲಟ ಕುನಿತಿ ಮೂಜಟ ಗೊಬ್ಬುನ ಬರಮ್ಮಣಿ ಅಯ್ಯೋ ದೇವೇರೆ ಇವഞ്ഞೆ ಬರುತ್ತೋಡು ನಟ್ಟಂಗಾರೆ ಕೊಟಗುರಿ ಮೂಡು ನಲಿತೆ ನಾಲಾಟ ಕುಣಿತೆ ಕುಣಿಯಾಟ ಗೊಬ್ಬುನ ಬರಮ್ಮಣಿಂದಿ ಪಣಪಾಳೆದಾರು ಉಲಯೇ ಸೂತ್ರ ಗೋಪುದು ಗೆವಲು ಬಳ್ಳಿನರಿವನ ಪತ್ತೊಲೆದಾರು ಪುಣ್ಯಲ ಪಣವು ಒಂಜೆ ಉರುಲಂಗರಿಯೇ ಮುಜುಗ ನಂಜೆ ತರಯೇ ಕೌಲಲ ಬತ್ತೀರೆ ಪತ್ತೋನೂದು ಬರಿಪಿನ ಮಂಡನೆದಾರು ಎರವೆರಮ್ಮನರಿಗೆ ಅಂಗರೆ ಬರುಡು ಸಿಂಗಂದ ಬರುತ್ತುಗು ನಟ್ಟಂಗರೆ ಕೊಟ್ಟಗುರಿ ದುಂಬುಗು ನಲಿತೆ ನಲಾಟ ಉಣೆತ್ತು ಗುಣಿಯಾಟ ನನಗೊಬ್ಬರೇ ಬರಮಾನ ಬಲ್ಲೆ ಬರಮಾನ ಬಡಿಯೇ ಬತ್ತಲಿಂದೆ ಪಣಪಾಲೆದಾರು ಪಣ್ಣಗ ಪಣಿಪೇರೆ ಅಂಗರಿಗೆ ನೋಡು ಇರದಾರು ನಿನ್ನ ಬಡಿಯೆ ನಿನ್ನ ಸಗನಿಗೆತ್ತೋನೆ ಹಿಂಗ ಬಿರ್ಮಲವೇ ಕೊರಡು ಎನ್ನ ಜೋಲಿಗೆ ದಿಂಜೋಡು ಪಣಪುಳವರಮ್ಮನಿಡು ಒಲಯೇ ಯಮಗುಂಡು ಗೋಪಾಲದಾರು ಕಲ್ಲ ಚಬಡಿ ಚಿತ್ರಡ ಮಂಟ ಮೆದಂಟು ಅಲುಗೆ ಓ ಗಜ್ಜರೆ ಓ ಗಜ್ಜರೆಂದೇ ಲೆಪ್ಪಲುದೆ ಒಂಜಕ್ಕೆ ಉಂಗವೀರೆ ಎರಡಕ್ಕೆ ದಂಜೆ ಮುಜಕ್ಕೆ ದೊರದ ನಿಗುರುತ್ತೆರಡು ಇರದಾರು ಇರದಾರೊಂದು ಪಣ್ಣಗ ಪಣಪಲ ದಾರೋಗಿ ನೋಡುವುದೇ ನಾನೇ ಊಲು. ದೊಡ್ಡ ಎಂಕೊಂದು ಗೊತ್ತಂಡ್ ಏನು ಗೊತ್ತೇ ಸಿರಿತಾತೆ ಸಿರಿತ ದಾರು ಅರ್ನ ಅಕ್ಕುಲ್ ಮೆಗ್ದಿ ಪಲೆ ಪಲೆ ಚೆನ್ನಿ ಗೊಬ್ಬುದು ಅಂಚತೆ ಚೆನ್ನಾಗಿ ಇಕ್ಕನ್ ದಾರ ಬಿರ ಗೊಬ್ಬುನ ಇಕ್. ಕೊಂಚ ಬೇತೆ. ಓಕೆ. ಚೆನ್ನಾಗಿ. ಅವೇ ಸಿರಿತದ ಅಕ್ಕಲತೆ ತಲೆ ಬಾರಿ ಶೋ ಕೂಡ ಪಂಡರ್ ಏನ ಯೂಟ್ಯೂಬರ್ಸ್ ಲ ತುಯೇರ್ ತೂಲೆ ನಿಕಲ ದೊಡ್ಡ ನಕಲು ಪ್ರತಿನಾಗಲ ಚೂರು ಪಾರ್ದನೆ ಕೇಳಿ ದೊಡ್ಡ ನಿಕಲು ಪಾರ್ದನೆ ಎಂಚ ಕಲ್ತೀನಿ ಬಡ ನಿಕಲು ನೇಜಿ ನಟ್ಪುನಗ ಪನ್ ಪಾತಿರ್ದ ಅಂಚಾನೆ ಮಾತಿರ್ಲ ಪಾತಿರ್ ಪಾತಿರ್ ಬಾಯ್ ಬಾಯಿರ್ದು ಅಂಚ ಬರ್ಪ ಇತ್ತಲ ನಿಕಲು ನೇಜಿ ನಟ್ಪುನಗ ಪನ್ಪರೆ ಇಂಚ ಪನ್ಪರೆ. ಪನ್ಪ ಪನ್ಪ. ಅಂಚ ವಿಷಯ ಪುರ ಜೋಕ್ಲಿಗೆ ಇಂಚ ಪಂದು ಕೊರ್ನ ಇಡ್ಡೈತೆ ಜೋಕುಲ ಕಲ್ಪುವ ಅಡಿತ್ತರೆ ಜೋಕುಲೆ ಅವ್ಲು ಕಲ್ಪುನು ಜೋಕ್ಲೆ ಕತ್ತೆಲ್ಲ ಗೊತ್ತುಪ್ಪ ಅಂದ್ ಅಂಚ. ದೊಡ್ಡ ನಾನೆಂತ ನಮ್ಮ ಒಣಸ್ ಮಲ್ಪುಗತ್ತೆ ಒಣಸ್ ಮಲ್ಪುಗತ್ತೆ ಮಲ್ಪುಗ ತುಲೆ ಎಂಕಲ ಒಣಸ್ ರೆಡಿ ಆತಂಡ. ಇತ್ತೆ ತರಕಾರಿ ಕೋರಿ ಮಾಂಸ ಪೂರ ಮಲ್ಪರೆ ಜವ್ ರಾತ್ರಿ ಮಲ್ಪುನಿ ವೆಜ್ ಮಲ್ದಿರ ಪೂರ ರೆಡಿ ಆತನ ಒಣಸ್. ಮಗಲ್ ಸೊ ದೊಡ್ಡ ನಮಗಲ್ ಚಂದ್ರಾವತಿ ಪಂದ ಪಕ್ಕ ಹಾಯ್ ಪಲ್ಲೆ. ಹಾಯ್. ಇವ ಜೋಕುದಾನೆ ಬಜ್ಜಿರ್. ಪರೀಕ್ಷೆ ಆಗ್ಲಿ ಎಲ್ಲ. ಪರೀಕ್ಷೆನೆ ಕೇಂಡೆ ಪಲ್ಲೆ. ಹಾ ಸರಿ. ನಮ್ಮ ಸುರು ಟ್ರಟ್ ಉನ್ಕಣ ಬಡ. ಕೋರಿ ಬತ್ತೊಂದುಲ್ಲೇರ ಕೋರಿ ಬತ್ತಂಡ ಬೈಯಾಗ. ಓ ಟೈಸನಾ ಬಲೆ ಮಾತೆ ಅಲ್ಲ ಅಗಿಲಗ್ ಚಿಂಚಿ ಇಲ್ಲ ಮುರುವನ ಬುಕ್ಕತಾಯಿ ಕುಲೊಂದಿನಿ. ಅಕ್ಕ ಇದೆ ಬುಲ್ಪು ನೇರ ನೆರಿಯೇರ ಇರೆಗ್ ಏರು. ಅಮ್ಮ ದಾದಂದಿಲ್ಲ. ಒಂಜಿ ತಿಪ್ಪಿಗೆ ಪೊನ್ಯ ಪಾಡ್ದ ಒಂಚೂರು ಬಿಸಿಲು ಮೈತದ ಮಡಲ್ಲ ಬಾರಿ ಬಂಗ. ದಾಯೆ. ಆ ಸೂಪು ಈ ತೊಂದ ನಾರ ದಿಯೋಡು. ದಾಯೆ. ನಿಂಚ ದಿಯೋಡು ಕೋರಿ ಬಯ್ಯ ದಿಯರೆ. ಅಂದ. ಅಂದ ಅಂದ. ಗ್ಯಾಸ್ ನಾವು ಸರಿಯಾದ ಜೊತೆ ಅಡಿವಂತು. ಗ್ಯಾಸ್ ಸರಿಯಾದ ಜೊತೆ ಟೈಸನ್ ಕೊರಿ ಬೇಪೇರೆ. ಆ. ಅದಕ್ಕೆ ದಿಕ್ಕೇಳಿ ಸೂತ ದಿಬುಡು. ದುಮ್ಮು ತಗೊಂಡು ಕ್ರಾಮ್ ಅವು. ಉಪ್ಪು ಕರಿ. ಉಪ್ಪು ಕರಿ, ಉಪ್ಪು ಕರಿ ಊರಲ್ಲಿ ಗ್ಯಾಸ್ ಡೌನ್ ಉಂಟು. ಉಪ್ಪು ಕರಿ. ಲತ್ತನೆ ಉಪ್ಪು ಕರಿ, ಲತ್ತನೆ ಪಲ್ಯ ಇಂಚ ಮಕ್ಕೋಡು. ದಾದ ಮಾತ ಉಂಡು ದೀಚು. ಪರಿಮಳ ಅರ್ಪುಂಡು. ಬೇವ್ರೆ, ನೀರುಳ್ಳಿ, ಕಾಯಿಮೆಣಸು, ಸಾಸಿವೆ, ಟೊಮೆಟೊ, ಉದ್ದಿನಬೇಳೆ, ಕಡಲೆಬೇಳೆ ಮಾತ ಉಂಡು. ರೈ ಪಲ್ಯ ಮಾಡ್ರೆ, ಲತ್ತನೆ ಪಲ್ಯ ಮಾಡ್ರೆ ಅವು ಟೊಮೆಟೊ ಸಾರು, ಕಾಯಿಮೆಣಸು, ಕೊತ್ತಂಬರಿ ಸೊಪ್ಪು, ಟೊಮೆಟೊ. ಓಕೆ, ಕೋರಿ ಸುಕ್ಕಗ ಖಾರದ ಪಾಡಿಯರ್, ನೀರುಳ್ಳಿ ಪಾಡಿಯರ್, ಇತ್ತೆ ಬೇವು ಸೊಪ್ಪು. ಫ್ರೈ ಮಾಡ್ಕೊಡು ಹೆಡ್ಡೆಡ್. ಟೊಮೆಟೊ ಪಾಡೊಂದುಲ್ಲ ಒಂತೆ. ಪುಗೆ ಟಾವೊಂದಿಜ್ಜಿ ಅವು ಸರಿ. ಫಸ್ಟ್ ಗಂಚೆನೆ ದಿಕ್ಕೆಲ್ದ ಫಸ್ಟ್ ಪುಗೆ ಬರ್ಪುಂಡು, ಬೊಕ್ಕ ತೂ ಪೊತ್ತೇಕ ಸರಿ ಆಪುಂಡು. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬರೋದಿಲ್ಲ. ಕೋರಿ ಪಾಡಿಯ ಕೈಸನ್ ಅವೇ. ಎನ್ನ ಪೊಪ್ಪ ಪರಾಯಂದೆ. ಅಗೆಲ್ಲ ಹೋರಿ. ಒಪ್ಪ ಇಂದಾರೆ ಗಮ್ಮತ್ ನಮ್ಮಿಲೇಡು. ಅಗೆಯಲ್ಲಿ. ಒಯ್ಕ್. ಆ ಕಾಡಿದ ಅಗೆಯಲ್ಲಿ. ಒಯ್ಕ್. ಅಂದ್ರೆ ಅದೇ. ಅಂತ ಒಪ್ಪ ಕೋರಿ ಕೈತನತ. ಕೈಜಾನ. ಒಂದು ನಮಕತ್ತೆ. ನಾನು ಕತ್ತಿ ಬಲ ಸರ್ ಜನಕಲೆ ಜನಕಲೆ. ಜನಕ್ಲೆ ಆ ಒಕ್ಕ ನಮಕ್ ನಮ ತಿನ್ಪು ಜನ. ನಮಗೂ ಅಗೆಲ್ದ ಬಾಯ್ತುಂಡು ಬಕ್ಕ ಐದು ಪೊಲಿ ಪಟ. ಅಂಚ ಅಗೆಲ್ದ ಬೇತೆ ನಾವು ಐಕ ಉಪ್ಪು ಖಾರ ತೂವರಿಜ್ಜಿ ಅವೇ ಬೊಕ್ಕ ವಿಡಿಯೋ ಮಲ್ಪಡ ತೋಚ್ಕವ. ಐಕ್ ಉಪ್ಪು ಖಾರ ಪಾಡ್ರಜ್ಜಿ, ಅಂದಾಜು ಮಲ್ಪುನ ಒಂದು. ಟೇಸ್ಟ್ ದೊರಜ್ಜಿ. ಅದೇ. ಅವು ಟೇಸ್ಟ್ ದೊರಜ್ಜಿ ಅಗೆಲ್ಲ. ಹಾ, ಅವೇ ನೆಕ್ ಟೇಸ್ಟ್ ವರಂಡು, ಐಕ್ ಟೇಸ್ಟ್ ವರಜ್ಜಿ, ಮಡೆ ಪಾಡ್ರಜ್ಜಿ. ಈ ಸತಿ ಡ್ರಿಂಕ್ಸ್ ಬಜ್ಜಿ. ಪಣಿ ಬಿನ್ನೆಲ್ಲ ಕಮ್ಮಿ ಬರೆಯುತ್ತೆ ಪಂಡ ಆಜಿ ಗಂಟೆಗೆ ಬೊಕ್ಕ ಕರ್ಫ್ಯೂ ಬಂದುಂಡು. ಸೊ ಅಂಚ ದಾದನಿಕಲ್ಲ. ನಾಮೆ ಚಿಂಚು. ಅಮ್ಮ ದಾದಂತದಿಲ್ಲ. ದೀಚುನಿಗೆ ಆಪಲ್. ಅಮ್ಮ ದಾದಂತದಿಲ್ಲ. ಟೀಚರ್, ಓ ಟೀಚರ್. ದೀಚು ಆಪಲ್ తెచ్చుకో ಉಂಡು ಒಂದೇ ಅಲ್ಲ, ದೀಚು ಆಪಲ್ తెచ్చుకో ಅಡಿಗೆ. ಸೂಟ್ ಅಂತ ಒಂದು. ಸೂಟೆ ಸೂಟೆ ಆತೊಂದು. ಅಮ್ಮ ದಾದಂತದಿಲ್ಲ. ಸಾರು ಮಾಡ್ಕೊಂಡುಲ್ಲ, ಟೊಮೆಟೊ ಸಾಂಬಾರ್. ಐಕ್ నేను ಪಾಡೋಡು ಇಂದ ಇಂದ ಚಿಂಚುನಿಗೆ ಆಪಲ್ ಅವೇ ನೆಕ್ಕುಂಡತೆ ನೀನು ಪಾಡುಂಡೆ. ಅವಳು ತೂಪ. ಮುಖ್ಯ ಪಾಡೋಡು ರೊಟ್ಟಿಗೆ ಬೇಯಡು ಮುಖ್ಯ ಪಾಡೋಡು. ಹೌದು. ಬೊಕ್ಕ ಮತ್ತೆ ಒಟ್ಟಿಗೆ ಬೆಯ್ಯರ ಪಾಡ್ನಿ. ಹಾ, ಒಟ್ಟಿಗೆ ತೊಗರಿ ಬೇಳೆ ಹೊಡೆಯೋಣ. ಹಾ, ನೀರುಳ್ಳಿ. ಮತ್ತೆ ಒಟ್ಟಿಗೆ ಪಾಡ್ನು. ಹ್ಮ್, ರೊಟ್ಟಿಗೆ ಬಾಳ್ದು ದಿಗಳು ಕುಕ್ಕರ್. ತೊಗರಿ ಬೇಳೆ. ಆ ಪೊಡಿಗೆ ದಾದ ಪಾಡ್ದಾರೆ ಪೊಡಿ ಮಲ್ಪುನಾಗ. ಕೊತ್ತಂಬರಿ, ಮುಂಚಿ, ಪುಳಿ, ತೊಗರಿ, ತೊಗರಿ ಬೇಳೆ. ಬಿಯರೆ ಕಣಾಲೆ ಕೈಲಂತೆ ಅಂಜದ ಪೊಡಿ. ಬಾಯ್ಲರ್ ಕಂಡ ಪಾಡ್ರೆ ಪಾಡುಜಿ ಯಾಕೊಂದು ನೀರ್ ದಿಲ್ಲ ನೀರು. ಉಪ್ಪು. ಹಿಂಗು ಮಾಡೋಡದೆ ಸಾರ್ಗ. ಕಾಯಿ ಒಂಚಿ ಇಜ್ಜ ಅದು ಚೇರು ಕಾಯಿ ಮುಂಚಿ. ಎಕ್ಕಡ್ ಮಗ್ನ ತಾಂಚ. ಬಾಡ್ ದೊಂಬು. ಪಪ್ಪ, ಏತ್ನೇ ಸಲ ತಿರ್ನ ಐಸ್ ಕ್ರೀಮ್? ಒಂದು ಸಲ. ಒಂಜಿ ಸಲ? ಯಾಕಂದ್ರೆ ಎನ್ನ ಕೈದಾರ ಕುಲ್ ತಿಂದಾರು. ಏನ ದಿನ ತಿಂದೇನೆ. ಯಾನ್ ರಡ್ಡೆ ಸಲ ತಿನ್ನಿ. ದಿನ ತಿಂತು. ಐಜಿ, ಯಾನ್ ರಡ್ಡೆ ಸಲ ಇರೇ ತಿಂದಾರು. ತೋನಿ ತಿಂತೀನಿ. ಇಜ್ಜಿ, ರಡ್ ಸಲ. ಇದು ಒಂಜೆ. ಚಿಂಚುಡಕ್ಕೆ ಗೊತ್ತಾವಿತ್ತ. ದೊಡ್ಡ ನಿದ್ದೆ ಇಡ್ಲಕ್ಕೆ ಬರ್ತೀನಿ. ಹೆಗಡ್ಲಕ್ಕದಿರು ಮಕ್ಳಿಗೆ ಮೊಬೈಲ್, ರಡ್ಡು ಜನಕ್ಕೆ ಜಾಲಿ. ಬಗ ಬಗ ಸೂ ಬರ್ತದ. ಕೈ ಬಾಡ್ಗೆ. ಗಾಳಿ ಬರೋಣ. ಅದಕ್ಕೆ ನೀರು ಬಿಡ್ಲಿಕ್ಕೆ ಒಂದು ಲೆಕ್ಕದ. ಗ್ಯಾಸ್ ಉಂಟು ಜಾನ್ ಕುಕ್ಕರ್ದ ಫ್ರಿಜ್. ದಾದನ್ ಕೋರಿಯಾ ಅದು ಕೋರಿಯಾ. ಕೋರಿಗೆ ಪುಲಿ ಮೆಂಚು ಬಾಡಿ. ಆಮ್. ಖಾರ ಇಲ್ಲ ಮಾಡಿ. ಆ. ಅಡಿ ಬರ್ತಾರ ಅಲ್ಲಿ ಮಗು. ಆ ತಾರ ಪಾಡಿ. ಅಮ್ಮೇರು. ಅಮ್ಮೆ. ಯಾತ ಬಾಡ್ಲಿ? ತಾರ ವೈಕ್ ಎಂತ. ಅರಿ ಕಡ್ರೆ ಕಡಿಯಾರ ಪಾಡುದಿಲ್ಲ ವಾಯಿಸಕ್ಕೆ ಏನಂದವು ನಮ್ಮ. ಅಡಿ ಕಡೆಯರೆ ಪಾಡೋದಿಲ್ಲ. ಅಡಿ ಕಡಿಯಾರ ಪಾಡೊಂದಿಲ್ಲ. ಅಡಿ ಕಡೆಯರ, ಅಡಿ ಕಡೆಯರ. ರೊಟ್ಟಿಗೆ. ರೊಟ್ಟಿಗೆ. ಅಪ್ಪೆಗ್ ಐಕ್ ಮೀದ್ ಮಲ್ಪೊಡು. ತರೆಕ ಬೇಕ ಮೀದ್ ಅಪ್ಪೆನ ಅಪ್ಪೆಗೆ ರೊಟ್ಟಿ ಮಲ್ಪೊಡು, ಹಾಕಿ ಸುತ್ತೋಗ್ಬೋದು. ಸೊ ರೊಟ್ಟಿಗೆ ಅವು ಸಣ್ಣ ಕಡಿ ಗ್ರೈಂಡ್ ಆವಡು. ಇಪ್ಪ ಬೇಯುಂಡು ತುಳಿ ಪುಗೆ ಪುಗೆ ಕಣ್ಣು ಬೇಡ. ಕೋರಿ ರೆಡಿ ಅಂಡ್ ಹೆಂಗಲ್ಲ ಟೈಸನ್ ಸುಕ್ಕ. ಸತ್ತರ್ಲಿ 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 ಅಂಚೆ ಉಂಟು ಬಾ ಆಯ್ತು ಬಾ ಇದ್ದು. ಬಾಯ್ ಪತ್ಲೆ ಅಪ್ಪ ಆಯ್ತಾ? ಅದೇ ಕೋರಿ ಸುಯ್ಯಲ್ಲ ಯಾನ್ ಈತ ತುಪ್ಪವನು ಅವೇ ಯಾನ್ ಮುಲ್ಪ ಕುಲಂದು ಎಟ್ಟ ಕುಲಂದು ತುಲೆ ಎಂಜ ಸುಯ್ದೆಪ್ಪು ಅದೇ ಬಾಯ್ ಬೊಕ್ಕ ಅನ್ಪುಗ ಆಲ್ರೆಡಿ ಆತುಂಡು ಇತ್ತ ಸೂಯ್ದೆಪ್ಪರೆ ಸೂಯ್ದೆತ್ತದ ಸೂಯ್ದೆತ್ತದ ಆಲ್ರೆಡಿ ಬೊಕ್ಕ ನಾನು ಐನ ತೂ ತೂ ಪಾಡೆರೆ ಕಂಚೋಡು ಇದು ಕಂಚದ ಬೊಕ್ಕ ತುಂಡು ತುಂಡು ಮನ್ಸದು ಬೇಪಾರೆ ಗೊತ್ತಾಂಡೆ ಫ್ರೆಂಡ್ಸ್. ಜೋಲ್ ಎಂಕಲ ಮಲ್ತೊಂದುಲ್ಲ ಕೋರ್ದ ಅನ್ಕೋಣ ಎಂಕಲ ಕೊರ್ರಿಲ್ಲ. ಇತ್ತ ಕಂಚೋದು ಇತ್ತ ಕಂಚ ಬಲೆ ಹೋಗ ಲಂಜ ಕೂಡ ಉಡ್ಪಾದಿನಿ ಬಸ್ಸ ಬನ್ನಿ ಬನ್ನಿ ಬರೋನುಂಡು ತುಲೆ ಆಲ್ರೆಡಿ ಕೋರಿ ಕಂಚ ಅಂದಿಲ್ಲ. ಫ್ರೈ ಅಂದುಂಡು. ಅಂಟಾದಿನ ಎಕಡೆ ಪಂಡತೆ ಅಪ್ಪೆಗೆ ಬಲಸುನ ಕೋರಿ ನೆಟ್ ಮದ ರುಚಿ ತುವರಿಜಿ. ಒಂದು ಮಲ್ಪುನಗಲಾತೆ ಶುದ್ಧೊಡುಪ್ಪೊಡು ತರೆಕ್ಕ ಮೇಕ ಮೀದು ಕರಲಾಂಚನೆ ಐಕ ಓ ಖಾರ ಯೂಸ್ ಮಾಡ್ದ ಅವೇ ಖಾರನ ಯೂಸ್ ಮಾಡ್ಕೊಡು ಬೇತೆ ಬೇತೆ ಖಾರನ ಯೂಸ್ ಮಾಡ್ತಾರೆ ಇಜ್ಜಿ. ಬಿಸಾಲೆ, ಬಿಸಾಲೆ, ಹಾ ಬಿಸಾಲೆ, ಅವೇ ಬಿಸಾಲೆ ಯೂಸ್ ಮಾಡ್ಕೊಡು. ಬೇತೆ ಬೇತೆ ಬಿಸಿಲ ಮನ್ಪರೆ ಇಜ್ಜಿ. ಪಂಡ ಒಂದು ನೆಟ್ ಬೇತ ಕಜಿಪುರ ಮಲ್ಪರ ಬಲ್ಲಿ ಇಂದ ಅರ್ಥ ಅಂಚ ಕೈಲು ಲಂಚನೆ. ಕೋರಿ ಇತ್ತೆ ಅನ್ಪುನು ಆ ಮಂತತೆ ಇದೆ ಕಂಚಾಯ ದುವೆಯವು ಕೋರಿ. ಸಾರಿ ಫ್ರೆಂಡ್ಸ್, ದೂವಕ ರೊಟ್ಟಿ ನೀನು ಬಲಸ್ ಬಲಸರೆ ಅಪ್ಪ ಗೊರ್ ಅಪ್ಪೆ ಗೊತ್ತೀರ ಬೊಕ್ಕ ಆ ಬೊಕ್ಕ ಅರಣ್ಯ ಬೊಕ್ಕ ನಮಕ್. ರೊಟ್ಟಿ ಹೊಡೆ ಚಿಂಚು ಅಲ್ಲಿ ರೊಟ್ಟಿ ತುಪ್ಪಾನತ್ತ. ರೊಟ್ಟಿ ಮುಲ್ಪಂದೆ ರೊಟ್ಟಿ. ಒಂದು ಅಪ್ಪೆಗೆ ಬಲಸರೆ ಬೊಕ್ಕ. ಅಂದ. ಸರಿ. ಯೂಟ್ಯೂಬ್ ಬರ್ಪಾರ. ಸಂಸಾರ ಸಹಿ ಸಂದಾಯ ಅನೇಕ ತಪ್ಪು ತಪ್ಪು ಮಾತು ಅಂಚನೆ ಮಲ್ತಿನ ಚಾಕಿರಿ ಸಂಸಾರ ತಪ್ಪು ಅಂತ ಸಂಪತ್ತು ಮಾಪ ಅಂತ ಕೊಡ್ದು ಹೋಯಿನವರು ಬತ್ತು ಸರಿ ಕೊಡ್ದು ಮಾತೆರೆಗೆ ಪತ್ತೆಗೆ ಬದ್ನಾಗಿ ಉತ್ಪಾದನೆ ಕೊಡ್ದು ಇಂಚನೆ ಸುತ್ತಿಗಡಾಡು ಬಳಸಿನ ಪಣೇರೋಡ ಕೊಡತಿ ಬಂದೋಡ ಪಾಟ್ನಾಗಿರೋಡ ಅಂಚನೆ ಅನೇಕ ತಪ್ಪು ತಪ್ಪೆತ್ತಿನ ಮಾಪ ಅಂತ ಕೊಡ್ದು ಸಂಸಾರ ಈ ಕುಟುಂಬ ಸರಿಕೆ ರಕ್ಷಣೆ ಮಾಡ್ತದೆ ಪತ್ತೆಗೆ ಬದ್ನಾಗಿ ಉತ್ಪಾದನೆ ಅಂತ ಕೊಡ್ದು ರಕ್ಷಣೆ ಅಂತ ಕೊಡೋದು ಅಪ್ಪಡ. ಅಗೆಲ್ ಬಳಸಿದಾಂಡ್ ಸುಕ್ಕ ಉಂಡು ಉಪ್ಪು ಸಾರು ಲತ್ತನೆ ಖಾಲಿ ಅಂಡು ಲತ್ತನೆ ಅರ್ನೆ ಇಟ್ಟು ದೊಡ್ಡ ನೆಟ್ಟು ಉಂಟು ಲತ್ತನೆ ಖಾಲಿ ಅಂಡೆ. ಬೋಳ ಹೇಳಿ. ಬೋಳ ತಾಗ್ಲಿ ತಾಗ್ಲಿ.